Hi love family guys, good morning ಮಾತೆರೆಗ್ಲ. ಇನ್ನಿತ ತಮ್ಮನೇಲಿ ತೂದೆ ನಿಕ್ಲೆ ಗೊತ್ತಾದಿಪ್ಪು ಯುಗಾದಿನಿ ನಮಕಿನಿ ಒಂಜಿ ಹೊಸ ವರ್ಷ ಪಂಡ ದದನ್ ಪೇರು ಓವೇ ಒಂಜಿ ವರ್ಷದ ಒಂಜಿ ಫಸ್ಟ್ ಪರ್ಬ ಪಂಡ ಯುಗಾದಿ ನಂಕ್ ಅತೆ. ಅಂಚ ಸೊ ಇನಿ ಒಂಜಿ ಸಿಂಪಲ್ ಒಂಜಿ ಎಲ್ಯ ಮಟ್ಟಿಡ್ ಯುಗಾದಿ ಒಂಜಿ ಸೆಲೆಬ್ರೇಷನ್ ದಲ್ಲ ಮಲ್ಲ ಇಚ್ಚಿ ಏಪಲ ಎಂಕುಲು ಸೆಲೆಬ್ರೇಷನ್ ಮನ್ ಲಾಸ್ಟ್ ಇಯರ್ಲ ಮಲ್ತದ ಅಂಚ ಒಂಜಿ ಮಲ್ಬಗ ಬಂದುಲ್ಲ ಅಂಚ. ತೂಕ ಗೈಸ್, ಅವೇ ಮಾತೆರೆಗ್ಲ ಯುಗಾದಿ ಪರ್ಬದ ಶುಭಾಶಯ. ಒಂದು ವೀಡಿಯೋ ಬನ್ನಾಗ ಒಂಜಿ ರಡ್ಡ್ ದಿನ ಲೇಟ್ ಆವು ಆತೆ. ಅಂಚ ಸರಿ ಪೋಯ್ ಗೈಸ್, ಯುಗಾದಿ ಪನಿ ಬೊಕ್ಕ ನಮ್ಮ ಫಸ್ಟ್ಗೆ ನಮ್ಮ ದದನ್ ಪೊಡು ಇಲ್ಲನ್ ಫುಲ್ ಕ್ಲೀನ್ ಮಲ್ಪೊಡು ಅತೆ. ಅಲ್ತ ಬೊಕ್ಕ ಅಮ್ಮ ಒಂತೆ ಪೂಜೆ ಮನ್ಪುವೆರ್. ಅಂಚ ಅರೆಗೊಂತೆ ಇನಿ ಸ್ಯಾಟರ್ಡೆ ಆಯ್ನರ್ದವರ ಕಟ್ಟೆ ಪೂರ ಪೋರೆಂಡರೆಗ್ ಯಾನ್ ಪೋವೊಂದಿಜ್ಜಿ ಪಂಡ ಸಾನ್ವಿನ ಪೂರ ಮೀದ್ ಪೂರ ಆತುಜಿ ನನಲ ಜೈದೋಲಾಲ್ ಐಕೋಸ್ಕರ ದಾದನ ಲೇಟ್ ನನ ಪೂರ ಅಲ್ಲ ಮೀಪಾದ್ ಪೂರ ಆವೊಡು. ಅಂಚ ರಾಜರು ಆಲ್ರೆಡಿ ಪೋದಾತಂಡ್ ನನ ಅಕುಲು ಮಧ್ಯಾಹ್ನ ಒಣಸಿಗೆ ಬರ್ಬೇರು ಮಾಮೂಲ ರಾಜರ್ಲ. ಅಂಚ ಸದ್ಯಕ್ಕೆ ಯಾನ್ಲ ಅಮ್ಮಲ ಬಾಲೆಲ ಉಲ್ಲ ಮೂಜಿ ಜನ ಉಲ್ಲ. ಅಂಚ ತೂಕ ಸಾನ್ವಿಂಜಿ ಲಕ್ಕಿ ಬೊಕ್ಕ ಅಲ್ಲೊಂಜಿ ಕೆಲಸ ಬೇಗ ಬೇಗ ಅದು ಬೊಕ್ಕ ಎನ್ನ ಒಂಜಿ ದಾದನ್ ಪೇರು ಕ್ಲೀನಿಂಗ್ ಪೂರ ರಪ ರಪ ಆವೊ ನೋಡಿತ್ತೆ ಬೊಕ್ಕ ಅಂತೆಂತ ಸ್ಪೆಷಲ್ ಪೂರ ಮನ್ಪೊಡು ಡಿಶ್. ಅಂಚ ಸರಿ ಗೈಸ್, ಇತ್ತೆ ಪೋಯಿ ನಮ್ಮ ಒಂಜಿ ದಾದನ್ ಪೇರು ನಮ್ಮ ಪೂರ ಬೇಲೆನೊರ ಮುಗಿತದು ಬರ್ಕ ನಮ್ಮ ಉಲಾಯಿ ಒಂಜಿ ಸೆಲ್ಫಿ ಸ್ಟಿಕ್ ದೀದ್ ನನ್ನ ಒಂಜಿ ಟ್ರೈಪಾಡ್ ದಿಕ್ಕಾಂದು ಉಲಾಯಿ ಪೋಯೆ. ಅದಾಗ ಎಂಗಲ್ಲ ಶಾನ್ ಬಾಬು ಲಕ್ಕದು ಕಣ್ಣು ಬಿಳಿ ಬಿಳಿ ಮಲ್ತದು ಹೋಗಂದಿಲ್ಲ ಶಾನ್ವಿ ಶಾನು ಸಾನು ತೆಲ್ತೊಂದುಲ್ಲೆರ್ ಇತ್ತೆ ಫ್ರೆಶ್ ದಾದನ್ ಪೇರು ಲಕ್ಕಿನಾತ್ರ ಫುಲ್ ಮೂಡ್ ಇತ್ತೆ ಫ್ರೆಶ್ ಉಂಡು. ಅಂಚ ನನ ಮೀಯೋಡು ಎಂಗಲ್ಲ ಸಾನ್ವಿನ ಏಪಲ್ಲ ಮೀದು ಜೆಪ್ಪುವೆರ್ ಇನಿ ಉಲ್ಟ ಯುಗಾದಿದಾನಿ ಮೀಯಂದಿ ಜೈದೇರು. ಅಂಚ ನನ ಎಣ್ಣೆ ಪೂಜಿದ ನನ ಮೀದಾವಡು ನೀರೊಂಜಿ ಆಲ್ರೆಡಿ ಬೆಚ್ಚ ಅದಾತನ್ ಬಾಲ್ಯದ. ಅಂಚ ಓಡಿ ತಟಪಟ ಬತ್ತಾವ ನಮ್ಮದು ಅಮ್ಮ ಓಡಿ ಬತ್ತಾವನು. ಹ್ಯಾಪಿ ಯುಗಾದಿ ಬಾಬು, ಹ್ಯಾಪಿ ಯುಗಾದಿ ಪಲ್ಲೆ ನಮ್ಮ ಫ್ಯಾಮಿಲಿಗೆ ಪನ್ಲೆ ಹ್ಯಾಪಿ ಯುಗಾದಿ ಪನ್ನೆ ಪನ್ನೆ ಬಂಗಾರ తెలుపులే ಸ್ಮೈಲ್ ಕೊರ್ಲೆ ಹಿ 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 ಎಂಚ ಜಾನಿ తెలుపులే. ಸಾನ್ವಿಗಿತ್ತ ಎಣ್ಣೆ ಪೂಜಾರ ರೆಡಿ ಆಯೆ ಯಾನ್ ರಪ ರಪ ಒಂಜಿ ಎಣ್ಣೆನು ಪೂಜಿದ್ ರಪ್ಪ ಇತ್ತೆ ಮೀಪಾದ್ ಬರ್ಪೆ ಅನ್ ಬಾಲೆನು ಅಲೆಗಿತ್ತಿತ್ತೆ ಎಣ್ಣೆ ಪೂಜಿನ ಪಂಡನೆ ಆ ಪೂಜಿ ಐಕ್ಕೋಸ್ಕರ ಕೈಯಿನ ಪೂರ ನೂಕೊಂದುಲ್ಲ ತೂಲೆ ನಿಕಲು. ಸಾನ್ವಿ ಮೀದ್ ಪೂರ ಜೆತ್ತಾಂಡ್ ಎನ್ನ ಬೇಲೆ ನಿತ್ತೆ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಫಸ್ಟ್ ಒಂಜಿ ಅಡ್ಪೊಡತೆ ಸೊ ರಪ ರಪ ಒಂಜಿ ಅಡ್ತದು ನನೈತೆ ಒಂಜಿ ಒರೆಸೊಡು ರಪ ರಪ ಒಂಜಿ ಒರೆಸದು ಬಿಡ್ತೆ. ಒಂಜಿ ಒಂಜಿ ಮಿನಿಮಮ್ ಅರ್ಧ ಗಂಟೆ ತಾಗೊಂಡು ಇಲ್ಲಿ ಅಡ್ತು ವಚ್ಚಾರೆ. ಅಂಚ ಒಂದೊಂಜಿ ಬೇಲೆಲ್ಲ ಮುಗಿಂಡೆನ್ನ. ಸೊ ನನಗೆ ನೆಕ್ಸ್ಟ್ ಇತ್ತೆ ಒಂಜಿ ತೋರಣ ಕಟ್ಟೋಡು ಯುಗಾದಿ ಬನ್ನಿ ಬೊಕ್ಕ ಒಂದು ತೋರಣ ಬೋಡೆ ಇಲ್ಲಗ್. ಅದಕ್ಕೋಸ್ಕರ ತೋರಣ ಕಟ್ಟದು ಪಿದ ಯಾನ್ ಕಟ್ಟೊಂದಿತ್ತೆ. ಅಂಚನೆ ನನ್ನತ್ತೆ ಉಲೈ ಅಮ್ಮ ಇತ್ತೆ ಕಟ್ಟುವೇರು ತೂಲೆ ನಿಕುಲು. ಅಮ್ಮನ ಪೂರ ಪೂಜೆ ಪೂರ ಆದಾಂಡ್ ಗೈಸ್ ತುಯ್ಯರ್ ನಿಕುಲು. ನನೈತೆ ಅಟೀಲ್ದೊಂಜಿ ಬೇಲೆ ಅವಡತೆ ಇತ್ತೆ ಪಾಯಸಗ್ ಫಸ್ಟ್ಗ್ ತಾರೆ ಪೇರು ಪೂರ ಪಾಡೊಂದಿಲ್ಲ. ಫಸ್ಟ್ ಒಂಜಿ ಪಾಯಸಗ್ ದದನ್ ಪೇರು ತಾರೆ ಒಂಜಿ ತಾರೆದ ಪೇರು ಆವಡತೆ. ಅದಕ್ಕೋಸ್ಕರ ಪಾಡ್ಯ ಅಂಚನೆ ನೆಕ್ಸ್ಟ್ ತಮ್ಮ ಪಿರ ಪಿದಾಯಿಡು ಪೂರ ತರಕಾರಿನ ಪೂರ ಮೂರೊಂದುಲ್ಲೇರ್ ಅಂಚನೆ ಗುಜ್ಜೆ ಇತ್ತಂಡು ಗುಜ್ಜೆದ ಒಂಜಿ ಕೊಚ್ಚೊಡತೆ ಗುಜ್ಜೆಲ್ಲ ಕೊಚ್ಚೊಂದಿತ್ತೇರ್. ಸೊ ನೆಕ್ಸ್ಟ್ ಪೂರ ಅಮ್ಮ ಪೂರ ಐಕ್ ಬೊಡಿತಿನೇನು ಪೂರ ಪಾಡ್ದು ಕೊಡ್ದಿತ್ತೇರ್ ಎಂಕ್. ಅಂಚ ಕಡೆದು ಪೂರ ಅಮ್ಮ ಪೂರ ಬೇಯರ ಪೂರ ದೀತೇರ್ ತೂವೊಂದು ಪರ್ನಿಗಳು. ಸೊ ರಪ್ಪ ರಪ್ಪ ಜನ ಬೇಲೆನ್ ಮುಗಿತದ ತೆಂಗಲ್ನ ಒಂಜಿ item ready and ತುಲೆ. ಕಂಚಲದ ಫ್ರೈ, ಪಾಯಸ, ಗುಜ್ಜೆ ಸುಕ್ಕ, ಬೊಕ್ಕ ಕೆಂಬುಡೆದ ಗಶಿ, ಅಲ್ತ ಬೊಕ್ಕ ದಾಲ್, ಅಲ್ಪ ಬೊಕ್ಕ ರೈಸ್. ಸೊ ಒಂದು ಈತ್ ಐಟಮ್ ರೆಡಿ ಆಂಡ್ ನಾನು ನೆಕ್ಸ್ಟ್ ಒಣ ಸನ್ಪರ್ ನಮಕ್ ಒಂಜಿ ಬಾರದೀರೆ ಬೋಡು ಯುಗಾದಿಗ್ ಒಂಜಿ ಬಾರದೀರೆ ಉನ್ಪಿನನೆ ಕ್ರಮ ಆತೆ. ಅಂಚ ಅವೆನ್ ಶೋಕ್ ಮಂತದ ವಾಶ್ ಪೂರ ಮಲ್ಪೊಡು, ಅಂಚ ಮಲ್ತೊಂದುಲ್ಲೆ ವಾಶ್. ಸೊ ನನತ್ತೆ ನೆಕ್ಸ್ಟ್ ರಡ್ಡ್ ಜನಲ ಒಂಜಿ ಜೋರ್ ಬಡಾತ್ ಬಡಾತಂಡು ಮಸ್ತ್ ಗಂಟೆ ಒಂಜಿ ಒಂಜಾರೆ ಆದಿತ್ತಂಡು. ಅಂಚ ಅಂಚ ರಪ ರಪ ಇತ್ತೊಂಜಿ ಒಣಸ್ ಅನ್ಪೊಡು ಯಾನ್ಲ ಅಮ್ಮಲ ರಡ್ಡೇ ಜನ ಇತ್ತೀನಿ. ಮಾಮು ಆಲ್ರೆಡಿ ಒಣಸ್ ಆದಿತ್ತಂಡು, ಎಂಗಲ ರಡ್ಡ್ ಜನತ ಒಂಜಿ ಒಣಸ್ ಬಾಕಿ ಆದಿತ್ತಂಡು. ಸೊ ರಡ್ಡ್ ಜನ ಒಂಜಿ ಪಟ್ಟಂಗ ಪೂರ ಹಾಕೊಂದು ಒಣಸ್ ಪೂರ ಮಲ್ತೊಂದು ಒಂತೆ ರೆಸ್ಟ್ ಮಲ್ತ. ಗೈಸ್ ಎಂಗಲ ಅಮ್ಮನಲ ಎನ್ನಲ ಪೂರ ಒಣಸಾದ ಆಂಡ್ ಸಾನ್ವಿ ಜೈದೋಲಿ ಯಾನ್ ಕಾತೊಂದಿತ್ತೆ ರಾಜರ್ ಬತ್ತಿ ಬೊಕ್ಕ ಒಂಜಿ ಪಾಯಸ ನಕ್ಕಾವಡು ಆ ಮೇರ್ನ ಕೈಟ್ ಬಂದು ಅಂಡ್ ಆರ್ ಜೈದೇರು ಬೊಕ್ಕ ರಾತ್ರಿ ನಕ್ಕಾಗ ಅತೆ. ಅಂಚ ರಾಜರಿತ್ತೆ ಬತ್ತೇರ್ದುಲೆ ಬಾರಿ ದೊಮ್ಮುಂಡು ಬಾರಿ ದೊಮ್ಮುಂಡು ಜಿನಲ ಬೆಚ್ಚ ಬೆಚ್ಚ ಪಾಯಸ ಉಂಡು ಪೂರಲುಂಡು ರಪ್ಪ ರಪ್ಪ ಉಳ್ಳೆ ಒಂಜಿ ಇರಂಜಿ ಪಾಡ್ದಿತ್ತೆ. ಬಂಜಿ ಗಟ್ಟಿ ಆಗ್ತದೆ. ಸರಿ ಗಾಯಸ್ ಇತ್ತೊಂಜಿ ರಾಜರ ಒಂಜಿ ರಪ್ಪ ರಪ್ಪ ಒಣಸ್ ಮನ್ಪಾಡು ಬೊಕ್ಕ ಒಂಜಿ ತೂಕ ಟೆಂಪಲ್ಗೆ ಪೋರಾಂಡ ಪೋಪುನು ರಾಜರ್ ಪನ್ಲಕ ಅತೆ. ನಮ್ಮ ಒಂಜಿ family members wish ಮನ್ಪ್ಲೆ ಯುಗಾದಿ ಯುಗಾದಿ ಹಬ್ಬದ ಏನಿ ಫಸ್ಟ್ ಡೇ ಆನ್ ಒರ್ತೆ ವಿಶ್ ಮಲ್ತೆ ಆರ್ ಇಜ್ಜಾರ್ ಇತ್ತಿಜೇರು ಬೇಗ ಪೋತೇರಿನಿ. ಎರಡು ಸರ್ತಿ ಸೆಲೆಬ್ರೇಟ್ ಮಲ್ಪು, ಸೊ ನಮ್ಮಲ್ಲ ಎರಡು ಸರ್ತಿ ಸೆಲೆಬ್ರೇಟ್ ಮಲ್ಪು. ಸರಿ ರಾಜರ್ ಇತ್ತೆ ರಬ್ಬರ್ ಪೊಂಜಿ ಒಣಸ್ ಅನ್ಪ್ಲೆ ಜೈ ಬೊಕ್ಕ ಟೇಸ್ಟ್ ಎಂಚಾತನಂದು ಪನ್ಲಿ ಜೈ. ಗೈಸ್ ಪೂರ ಒಂದು ಅದನ್ನ ಬೇರೆ ಸೆಲೆಬ್ರೇಷನ್ ಆದ್ ಒಣಸ್ ಪೂರ ಆದಿತ್ತೆ ಕತ್ತಲ ಆ್ಯಂಡ್ ಇತ್ತೆ ಒಂಜಿ ಟೆಂಪಲ್ಗೆ ಪೋಂದಿಲ್ಲ ಯುಗಾದಿ ಅತೆ ಅಂಚ ಪೋಂದಿಲ್ಲ. ಬೊಕ್ಕ ಶನಿವಾರ ಇನಿ ಅಂಚ ಅದು ಒಂಜಿ ಶನಿ ಮಂದಿರ ಪೋಂದಿಲ್ಲ. ಅಮ್ಮಲ ರಾಜರ್ಲ ಎದುರುಲ್ಲೇರು ಅಂಚ ತುಕ ಅಡೆಗೆ ಒಂಜಿ ಪೋದು ಬರ್ಕ ನಮ್ಮ. ಎಂಗುಲ್ ಟೆಂಪಲ್ಗೆ ಪ್ರಸಾದ ಎಲ್ಲ ತಿಕ್ಕಂಡು ಚೂರು ಲೇಟ್ ಆಣಿ ನೀ ಪೋನಾಗ ಎರಡು ಮರ ಆತಂಡು. ಅಂಚ ಇಜಿನ ದಾಳ ಮದ್ದೆಲ್ಲ ಪೂರ ಇದು ಉಪ್ಪುಂಡು ಅವಳು ಜಾಸ್ತಿ ಅದು. ಅಂಚ ಒಂದು ಪೋಯಿನ ಒಂಜಿ ಪೊಯ್ಯದ ಗುಡ್ಡೆ ಬಂದು ಒಂಜಿ ಊರು ಅವು ಅಲ್ಪನೆ ಉಂಡು ಶನಿ ಮಂದಿರ. ಅಂಚ ಅಡೆಗೆ ಪೋಪುನು ಏಪಲ ರಾಜರ್ ಏಪಲ ಪೋಪೆರ್ ರಾಜರ್ಲ ಅಮ್ಮಲ ಇತ್ತೆ ಮತ್ತೆ ಗಾಡಿ ತಿನ್ನದವರೆ ಅಲ್ಲ ಬಾಲೆಲ್ಲ ಬರೋಂದಿಲ್ಲ ರೀಸೆಂಟ್ ಅದು. ಅಂಚ ಸರಿ ಗಾಯ್ಸ್ ನಾನು ತಿರ್ಲಗೊಂಜಿ ಒಂಜಿ ಪೋಯಿ ಗಾಯ್ಸ್ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಪ್ಪುಂದೆನ್ವೆ ಗಾಯ್ಸ್ ಇಷ್ಟ ಆದಿತ್ತಂಡ ಒಂಜಿ like share subscribe ಮಲ್ಪಲೆ. View ಮಸ್ತ್ ಕಮ್ಮಿ ಮಸ್ತ್ ಕಮ್ಮಿ ಆವೊಂದುಂಡು ದಾದ ವಿಷಯ ಅಂದ್ ಗೊತ್ತುಜ್ಜಿ ರಾಜರೆಗ್ಲ ಯಾನ್ಲ ದಿನೋಲ ಕುದೊಂದು ಎನ್ನುವ ದಾದ ಆತಂಡು ದಾದ ಆತನಂದು. ಗಾಯ್ಸ್ ತೂಲೆ ಸ್ಕಿಪ್ ಮನ್ಪಂದೆ ವಿಡಿಯೋಸ್ ಪೂರ ತೂಲೆ ದಾಪಂಡ ನಡು ನಡು ಟಿಪ್ಸ್ ಪೂರ ಕೊರೊಂದುಪ್ಪೆ ಯಾನ್ ಐಕ್ಕೋಸ್ಕರ ಅಂದೆ ಬೇತೆ ವಿಡಿಯೋ ಪಾಡೊಂದಿಜ್ಜಿ. ಎನ್ನ ಡೈಲಿ ರೂಟೀನ್ the ನಡುಟೆ ಅನ್ ಮಾತೆಲ್ಲ ಪಾಡೊಂದುಲ್ಲ ಟಿಪ್ಸ್ ಆವಡಿ ಇಂಚಿನನೇ ಆವಡಿ ಐಕೋಸ್ಕರ ಸ್ಕಿಪ್ ಮನ್ಪಂದೆ ತೂಲೆ ಬಾಲದ ಕೆಲವು ವಿಷಯ ಪೂರ ನಿಗುಲ್ ಕೇನುವಾರು. ಸೊ ನಡು ನಟ್ಟೆ ಉಪ್ಪುಂಡು. ಅಂಚ ಒನ್ಸ್ ಅಗೇನ್ ಮಾತೆರೆಗ್ಲ ಹ್ಯಾಪಿ ಯುಗಾದಿ ಬನ್ನೊಂದು.